ಸೋನಿ ಹಾಯ್ ಎಂಕಲ್ದಲ್ಲಿ ನಮ್ಮದಾಗ ಓ ಬೀಚಿಗೆ ಹತ್ತಲಿ ತಣ್ಣೀರ್ ಬಾವಿ ನಮ್ಮೆ ತೆಂಗುದಲ್ಲಿ ತಣ್ಣೀರ್ ಬಾವಿ ಬೋಂದುಲ್ಲ ಇತ್ತೆ ಸೋನಿ ಮೂಜಿ ಗಂಟೆಗೆ ಫ್ಲೈಟ್ ಮೂಜಿ ಗಂಟೆಗೆ ಅದ ಮೂಜರೆಕ್ಕೆ ಫ್ಲೈಟಿಗೆ ಅಣೆಂಗುಲ್ದ ಒಂಜರೆ ಗಂಟೆಗೆ ಇಲ್ಲ ಅಲ್ಲಿ ತಿದ್ದೋಡ ಉಪ್ಪಾರ ಅಣಂದು ಒಂಜಿ ಕಾಲಿಂಚ ಒಂಜಿ ಲಾಸ್ಟ್ ಮಲೆ ತಿರ್ಗಾಗ ಹೌದಾ ಮಲೆ ತಿರ್ಗಾಗ ಅಂದ್ರೆ ತಣ್ಣೀರ್ ಬಾವಿ ಬೈದ ಕಾಲಿ ಜಸ್ಟ್ ಕಾಲಿ ಪೋಪುನ ಗಂಟೆ ಆಂಡ್ ಇತ್ತೇನೆ ಆಂಡ್ 11 ಗಂಟೆ ಒಂದಂತ ನಾನು ಕಾಲಿ ಪೋಪುನಿ ಹಾಲಿನ ಕಾಲಿ ತಣ್ಣೀರ್ ಬಾವಿನ ತೋಪವ ನಿಂಚ ಕೊಂಚ ವರ್ಷ ಕೊಡ್ದು ತಣ್ಣೀರ್ ಬಾವಿ ತೂಲ ಅಲ್ಲ ಎಂಗಲ್ ತೊಲೆತ್ತೆ ತಣ್ಣೀರ್ ಬಾವಿ ಭತ್ತ ಜತ್ತ ಒಂದೇ ಪೋತುಜ ಒಂದೇ ಸ್ವಲ್ಪ ಅಂಚ ಜನಪುರ ದಾಲಿಜ್ಜೇರಿ ಸ್ವಲ್ಪ ತೂಡತ್ತೆ ಜನ ಜನಪುರ ಮಸ್ತ್ ಕಮ್ಮಿಲ್ಲ ದಾಯಪಂಡ ವಾರದ ನಡು ಶನಿವಾರ ಈ ಥರ ಫುಲ್ ರಶ್ ಇಪ್ಪತ್ತು ಅವು ಅರ್ಧ ಡೇ ಸ್ಟಾಪ್ ಮಾಡ್ತೇನೆ ಅಂತ ಆತೇರು ಅದ ಗೊತ್ತುಂಡೆ 100 ರೂಪಾಯಿ ಉಲಾಯಿ ಬರಿಯರೆ ಅಂದೆತ್ತ ಉಲಾಯಿ ಬೀಚಿ ಇಂಚ ತೀಯರೆ ಬರಿಯರೆ 100 ರೂಪಾಯಿ ಕೊರೋಡು ಅದ ತೀಯರೆ ಕೊಂಡ ಪನಂಬೂರುಡು ಪುರ ಆವೊಲಿ ಪನಂಬೂರು ನಮಕ್ ಉಲಾಯಿ ಬರಿಯರೆ ಕಾಸು ಕೊರ್ರೆ ಪುರ ತಾಲೆ ಮೂಲು ಒರಿಯಾಗಿ 25 ರೂಪಾಯಿ ಕಾಸು ಕೊರೋಡು ಈ ದೊಂಬುಗೌಲ ಒಂಜಿ ಬಯ್ಯದ ಕೊತ್ತು ಬರ್ತನಂದಲ್ಲ ಆಗ್ತದೆ ಅದಕ್ಕೆ ಟೊಪ್ಪೆ ಆಗ್ತದೆ ದೊಂಬುಗು ಬೀಚಿಗೆ ಬರ್ತೀನಿ ಅಲ್ಲೇ ತಂದು ಸೌಂಡು ಕೇನ್ನಾಗ ನಿಂತಾರ ಬಸ ಬಸ ತರೆ ತಿರ್ಗಲಾಕ ಜೈನೆ ತೂಂಡ ಎಂಕ ಇಂತೂ ನಂಗೆ ಜಾಸ್ತಿ ತರೆ ತಿರ್ಗಲಾಕನೆ ಖಾಲಿ ದೊಂಬುಗು ಸೋನಿ ತುಲೆಂಜ 10 ರೂಪಾಯಿ ಕೊರ್ದು ಒಂಜಿ ಫೋಟೋ 2 ಫೋಟೋ ಇತ್ತಲ್ಲ ಎನ್ನ ಮೊಬೈಲ್ ಇದು ಸೋಪ್ ಫೋಟೋ ಬರ್ಕೊಂಡು ಪಂಡೇನು ಫೋಟೋ ದೆಪ್ಪುನ ಫೋಟೋ ದೆಪ್ಪು ನೋಡ್ಚ 10 ರೂಪಾಯಿ ಒರಿ ಉಂಡ ತಂದು ಪೋಯಲ್ ಇದಕ್ಕೆ ಮೂಜಿ ಫೋಟೋ ಇತ್ತನ್ಪಲ್ಲ ಎನ್ನ ಅಮ್ಮನ ಮೊಬೈಲ್ ಏನು ಫೋಟೋ ಶೋಕ್ ಬೈದು ಅಂಚೆ ತುಲೆ ಅಲ್ಲಿ ನಾನು ಎಂಕಲು ಪೋದು ಒಂದು ಪುರ ತುಜಿಪಾಯ ಬೀಚ್ ಪುರ ತುಜಿಪಾಯ ನಾನು 1 ವರ್ಷ ಬುಡ್ದು ಬೀಚ್ ಅಲ್ಲಿ ಬೀಚ್ ಇತ್ನೆಡ ತೂತುನೇ ಜಲ ಅಲ್ಲಿಗೆ ಎಂಕಲು ಬೀಚ್ ತುಜಿಪಾದು ಖಾಲಿ ಪೊಕ್ಕಡೆ ಮರಳು ಅಲ್ಪ ಉಲಾಯಿ ಪ್ಯಾರನೆ 100 ರೂಪಾಯಿ ವೇಸ್ಟ್ ಸೋನಿ ಎಟ್ಟು ಕಡೆಪಾನ ಹಾಂ ಕಡೆಪಾನ ಇಟ್ಟು ಸೋಕೊಂಡು ಒಂದು ಎಂಜಿನ ನಮ್ಮನೆ ತೋಜಿನದ ಎಂಕಲು ಒನಸ್ಗೆ ತಿಮ್ಮಪ್ಪ ಹೋಟೆಲ್ ಸಾಧಾರಣ ಜನ ಬರ್ತಾನೆ ಫುಲ್ಲಲ್ಲಿ ಅದಾ ಮಲ್ಲ ಮಾತ್ರ ಹೋಟೆಲ್ ಮಾತ್ರ ಮಲ್ಲ ಉಂಟು ಫಸ್ಟ್ ಟೈಮ್ ಬರ್ತಾನೆ ಸೋನ್ನ ಲೆಕ್ಕಡ ವನಸ್ ಅಲ್ಪ ಓಪನ್ ಆಯ್ತು ವನಸ್ ಅದ ಒಂದಿಗೆ ಅಂಚಂಜಿ ಹೋಟೆಲ್ ತಿಮ್ಮಪ್ಪ ಹೋಟೆಲ್ ಬರ್ತದಂಜಿ ವನಸ್ ಒಂಜಿ ಜೆತ್ತು ಬರೋದು ಸೋನಿ ಬೇಜಾರಾಗಲಿ ಅಲ್ಲಿಗೆ ಬೇಜಾರ್ದಾದ ಗೊತ್ತಿದೆ ಅಲ್ಲಿಗೆ ಅಮ್ಮನ ಹೋಗ್ತಾರೆ ಮಾತ್ರ ಅಮ್ಮನ ಎಲ್ಲ ಮಸ್ತ್ ಮಸ್ತ್ ಪಂಡಾಯ್ತು ಒಂಜಿ ತಿಂಗಳು ಇರ್ತದೆ ಮಕ್ಕಳ ಫೋನ್ ಅದು ಮಸ್ತ್ ಬೇಜಾರ ಅಂತ ಮಾತ್ರ
ವೀಡಿಯೋ ಕಾಲ್ ಡೈಲಿ ವೀಡಿಯೋ ಕಾಲ್ ರಿಪೋರ್ಟ್ ಪಾತೆರು ಅಂದರೆ ಏತ್ ಪಂಡ ವೀಡಿಯೋ ಕಾಲ್ ಲೆಕ್ಕ ಬೇಡ ಪಾತೆ ದುಡ್ಡು ಕೈತಲಿ ಇದ್ರು ಪಾತೆ ಸೋನಿ ನಾನು ಎನ್ನ ಲಾಗ್ ಹಿಡಿದ್ದೆ ನಾನು 1 ವರ್ಷ ಲಾಗ್ ಹಿಡಿದ್ದೆ ಅಲ್ಲದ 1 ವರ್ಷ ಪಕ್ಕ ಲಾಗ್ ಅದೆಲ್ಲ ಲಾಗ್ ಬಂದು ಅದನ್ನು ಬೇಜಾರಾಗ್ತದೆ ಬೇಜಾರಾಗ್ತದೆ ಕೂಡ ರಾತ್ರಿ ನಿದ್ರೆ ಬೈಚಿ ಎಂದಿನಾಗ ಎಚ್ಚರಿಕೆ ಅನ್ನಾಗ ಎನ್ನಾಗ ಸೋಣ್ಣೆ ಸೋನ್ಯನ ಸಂತನೆ ತೋಪಾಗ ಫಸ್ಟ್ ಹೆಂಗೆ ಬಿಯನೇ ಬರ್ಪೇಂದು ಹೋಟೆಲ್ ತಿಮ್ಮಪ್ಪ ಹೋಟೆಲ್ ಹೋದ ಒನಸ್ ಮಂತ್ ಬರ್ತಾ ಒನಸ್ ಎಟ್ಟಿರ್ತಾನೆ ಮಾತ್ರ ಒಂದು ರೇಸ ಮಸ್ತ್ ಎಟ್ಟಿರ್ತಾನೆ ಕಂಡ ಅಲ್ಪ ತುಲೆ ಮಲ್ಲ ಕಡೆ ಪಲ್ದೆ ವೀಡಿಯೋ ತುಜಿಪಾಯ್ತೇವೆ ದಾಯ ಪಂಡ ಅಲ್ಪ ಕಡೆದಿಗೆ ಪೂರ ಮಂತ್ಪಡಿ ಪಂಡ ಪೂರ ಮಸಾಲ ಮಂತ್ಪೆ ಗುಡಿ ಪ್ರಮಾಣ ಪೂರ ಕಡೆದೆ ಮಂತ್ಗೆ ಮಸ್ತ್ ಎಟ್ಟಿರ್ತಾನೆ ಮಸ್ತ್ ಎಂಕ ಆತೈತ್ಲ ಇಷ್ಟ ಆಯ್ನ ರಸ ಒಕ್ಕೊಂಜಿ ಸುಕ್ಕದ ಹೋರಿ ಸುಕ್ಕ ಮಸ್ತ್ ಎಟ್ಟಿರ್ತಾನೆ ಮೀನು ಫ್ರೈ ಇಲ್ಲ ಸೋಕಿತ್ತು ನಾನು ಚೂರು ಎಂಕ್ಲೆ ಮಸಾಲೆ ಚಪ್ಪ ಇಲ್ಲ ಕಂಡ ಅದೇ ಮನಸ್ಪುರ ಮಾತ್ರ ಎಟ್ಟಿರ್ತಾನೆ ನನಗೆ ಫಸ್ಟ್ ಟೈಮ್ ಬರ್ತೀನಿ ಅದೇ ಹೋಟೆಲ್ಗೆ ಹೋಗ್ತಿದ್ವಿ ಸಲ ಮತ್ತೆ ಅಣ್ಣ ಸೀದೆ ಇಲ್ಲಾಗ ಹೋಗ್ತೀನಿ ಸೋನಿಲೇ ತಂದು ಹೋಗ್ತೀನಿ ಅಯ್ಯೋ ಮದುವೆ ಅದೆಲ್ಲ ತುಂಬ ಅಲ್ಲೇ ಫ್ಲೈಟ್ ಲೇಟ್ ಆಗ್ಬೋದು 3 ಗಂಟೆಗೆ ಕೊಡಿ ಇತ್ತ ಗಂಟೆ ಆಂಡು 1 ಗಂಟೆ ಇತ್ತೆ ರಪ್ಪ ಹೋಗ್ತೀನಿ ಇಲ್ಲದು ಹೋಗ್ತೀನಿ ರಪ್ಪ ಬಿದ್ದಾಡ್ನಿ ಸರಿ ಆಗ್ಬೋದು ಅವಾಗ ಲೇಟ್ ಆಂಡವಳ ಬಂಗ ಆಗ್ಬೋದು ಓಕೆ ಇಲ್ಲಿತ್ತ ವೀಡಿಯೋನು ಎಣ್ಣೆ ಬಂತದಲ್ಲ ಬಾಯ್ ಬಾಯ್ ಇತ್ತದ ಇಲ್ಲಿತ್ತ ಬಾಯ್ ಹೋಗ್ತೀನಿ ಬಾಯ್ ಬಂತೆ ಬಾಯ್ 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 ಸೊ ನಿಜಲ್ಲ ನೆಲ್ಲ ಲಾಗ್ ಇಡಂದು ನಾ ಲಾಗ್ ಇಡ್ಬೇಕಂಗಿಲ್ಲ ಲಾಸ್ಟ್ ಎಂಡ್ ಡೇಟ್ ಹೋಗ್ತೀನಿ